ಅಭಿನಂದನೆಗಳು ತೆಕ್ಕಟ್ಟೆ ಸುದ್ದಿ. ವಾಯ್ಸ್ ಆಫ್ ನಿಮ್ನ ಮಾತಾ ವೀಕ್ಷಕರಲ್ಲ ನಮಸ್ಕಾರ ವೀಕ್ಷಕರ. ನಮ್ಮ ಇಲ್ಲಿ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ ಉಳ್ಳ. ಈ ಒಂಜಿ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ 2024-25ನೇ ಸಾಲದ ಕಂಬ್ಳಡ್ ಏರ್ಪುರ ಸಾಧಕರು ಏರ್ಪುರ ಚಾಂಪಿಯನ್ ಅಂತ ಅಕ್ಲೆನ್ ಗುರ್ಸಾಪುನ ಒಂಜಿ ವಿಶೇಷ ಕಾರ್ಯಕ್ರಮ. ಈ ಒಂಜಿ ಕಾರ್ಯಕ್ರಮದ ಜಲಕ್ ಎಂಚುಂಡು ಪಂಡ ಈ ಒಂಜಿ ವಿಡಿಯೋ ತೂವೊಂದು. ನಮ್ಮ ಕುಡ್ಲ ಸಂಸ್ಥೆದ ಇನಿ ವಿಶೇಷ ವಾಯನಂಚಿನ ಒಂಜಿ ವಿನೂತನ ವಾಯನಂಚಿನ ಕಂಬಳದ ಆರಾಧನೆ ಮಲ್ಪುನಂಚಿನ ಈ ಕಲೆಟ್ ಕೆಲಸ ಮಲ್ಪುನಂಚಿನ ಕಂಬಳದ ಕೋಣದ ಮಾಲಕರ್ನಕ್ಲೆಗ್, ಯಜಮಾನ್ರನಕ್ಲೆಗ್, ಕಂಬಳದ ಎರುಗಿಡಪುನಕ್ಲೆಗ್, ಕಂಬಳದ ಕರೆಕ್ಟ್ ಚಾಕಿರಿ ಮಲ್ಪುನಂಚಿನ ಪ್ರತಿ ಒರಿಯನ್ನ ಗುರುತಿಸದು ಇನಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಕುಡ್ಲದ ಲೀಲಾಕ್ಷ್ ಕರ್ಕೆರೆ ಬಕಾರ್ನ ತಕ್ಕನ ತಂಡದ ಮಲ್ತಿದ್ದೇರಿ. ಆ ಕಾರ್ಯಕ್ರಮಕ್ಕೆ ಬೆರಿಸಾಯ ಗುಂತುದಿನಾರು ನಮ್ಮ ಊರ್ದ ಮಾಜಿ ಉಸ್ತುವಾರಿ ಸಚಿವರಾಯನಂಚಿನ ಕೃಷ್ಣಾಜಯ ಪಲೆಮಾರ್ ಅರ್ನ ಜಂಟಿ ಮೆಕ್ಲ ಆಶ್ರಯ ಅಡಿ ನೀ ಬಾರಿ ಪೊರ್ಲುದ ಒಂಜಿ ಕಂಬಳದ ಈ ಕಂಬಳನ ಸದಾಕಾಲ ಒರಿಪಾರೆಗೋಸ್ಕರ ಒಂಜಿ ಎಲ್ಯ ಪಜ್ಜೆನ್ ನಮ್ಮ ಕುಡ್ಲದ ದೀತೇರಿ. ಇಂದೆತ ಮುಖಾಂತರ ನನಾತ್ ವರ್ಷ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೇನ ಆತ್ನೆ ಮುಟ್ಟ ಕಂಬಳ ಶಾಶ್ವತವಾದ ಒರಿಯಾಡಿ ಕಂಬಳಾಡ್ ಭಾಗವಹಿಸಿನಂಚಿನ ಪ್ರತಿ ಒರಿಯಾಗ್ಲ ಆ ಭಗವಂತ ಆಯುರ ಆರೋಗ್ಯ ಸುಖ ಕೊಡ್ತು, ಕೈಕಾರ ಸುಖ ಕೊಡ್ತು, ದೀರ್ಘಾಯುಷ್ಯ ಸುಖ ಕೊಡ್ತು, ಅಕ್ಲೆನ್ ರಕ್ಷಿಸ ಪನ್ಪುನೆ ತಪಾತನೆ ಪಂದು ಲೀಲಾಕ್ಷ ಕರ್ಕೆರೆ ಬೊಕರ್ನ ತಂಡದ ಅಭಿನಂದನೆ ಸಲ್ಲಿಸೋ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೆರ್ಮೆ ನಮ್ಮ ಕುಡ್ಲ. ಈ ಸರ್ತಿ ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ಲೀಡರ್ ವಿನ್ನಯ ನಾಯದ ಮಲ್ಲೇಟು ಅಂಚ ಅದು ಇಡೆ ಬರ್ನ ಕರಿ ವರ್ಷ ಬಂತ ಬರ್ಪಿ ವರ್ಷ ಬರ್ಪ ಇಡೆ ಅಂಚನೆ ಬೈದ ಈ ಸರ್ತಿ ಚಾಂಪಿಯನ್ ಆದ ಬರ್ಪ ಅಂತ ಬಂತ ಕರಿ ವರ್ಷ ಅಂಚನೆ ಬೈದಲ್ಲ ಈ ಸರ್ತಿ ಅಂಚ ನಾನಲ್ಲ ಇಂಚನೆ ಪ್ರೈಸ್ ಹಾಕೊಡೋದು. ಮಸ್ತ್ ಖುಷಿ, ಮಸ್ತ್ ಖುಷಿ. ಮಾತೆಲ್ಲ ಪೂರ ಬರಂದಿತ್ತಾರೆ ಕಂಪ್ಲಾಗಿ. ಬಾರಿ ಖುಷಿ ಆವೊಂದುಂಡು. ಎಂಕ್ಲು ಇಡೆ ಬರ್ಪ ಅಂದೊಂಜಿ ಎಂಕ್ಲ ಆಸೆ ಇತ್ತುಂಡು. ಆಂಡ ಎಂಕ್ಲೆನ್ ಇಡೀ ಬರ್ಪುಲೆಕ ಮಂತ್ ಮಂತದ ಆತನ ಎಂಕ್ಲೆಗ್ ಬೊಕ ದಾದ ಪಂಡ ಕೆಲವು ನಮ್ಮ ಎನ್ನಿದಿತ್ತೆರ್ ಮಾನಿಗ್ ಮೆಡ್ಲ್ ಆಪುಜಿ, ಮಾನಿಗ್ ಮೆಡ್ಲ್ ಆಪುಜಿ ಅಂದ್. ಆಂಡ ಎಂಕಲ್ನ ಅಪ್ಪೆ ಉಳ್ಳಾಲ್ತಿನ ದಯಟ್ ಎಂಕ್ಲೆ ಮೆಡ್ಲ್ ಆತುಂಡು. ಎಂಕ್ಲೆಗ್ ಇನಿ ಬಾರಿ ಖುಷಿ ಆವೊಂದುಂಡು. ಅಂಚನೆ ಈ ಕಾರ್ಯಕ್ರಮ ತೂಯೆರ್ಲ ಬಾರಿ ಪೊರ್ಲು ಅಂತೆರ್ ಬಾರಿ ಖುಷಿ ಆವೊಂದುಂಡು ಈ ಕಾರ್ಯಕ್ರಮ. ಮಸ್ತ್ ಕೆಲವು ಎಂಕ್ಲ ಚಾಂಪಿಯನ್ ಆಯೆರ್ ಒಂಜಿ ರಡ್ಡ್ ಮೂಜಿ ತಂಡದಕಲ್ನಲ ಸಹಕಾರ ಉಂಡು. ಎಂಬತ್ತು ಬಡಗ್ ಬೆಟ್ಟು ಬೊಕ್ಕ ಎಂಕ್ಲ ಬಂಗಾಡಿ ಬೊಕ್ಕ ನಾರಾಯಣಡಿ ಗುತ್ತು ಮುಕುಲು ಮುಡಾರ ಬಜಗುಲಿ ದಕುಲು ಸುಮಾರು ಸಹಕಾರ ಉಂಡು. ಅಂಚಾದ ಎಂಕ್ಲು ಚಾಂಪಿಯನ್ ಆಯ. ಸುಮಾರು ಪಾಯಿಂಟ್ಸ್ 52 ಆಯ್ತ points first place ಆತು ಈ ಸರ್ತಿ. ನಾವು ಯಾವಡು ಕಂಟಿನ್ಯೂ ಆವಡು ದೇವಡ ಕೇಳುದು. ಅಂಚನೆ thank you ಮಾತಾಡಿಕ್ಲ. ಎಂಕುಲು ನನ್ನ ಜನಕುಲ ಆಶೀರ್ವಾದ ಅಲ್ಲ, ಎಂಕುಲು ನಮ್ಮ ದೈವ ದೇವನ ಆಶೀರ್ವಾದ ಅಲ್ಲ. ವರ್ಷ ಪ್ರತಿ ಎಂಕುಲು ಈ ಮುಲ್ಪ ಉಪ್ಪ ವರ್ಷ ಪ್ರತಿ ಮುಲ್ಪ ಚಾಂಪಿಯನ್ ಆದ ಬರ್ಪಂಜಿನ ಎಂಕ್ಲೆಗ್ ಮಸ್ತ್ ಚಾನ್ಸ್ ಎಲ್ಲ ಉಂಡು. ಈ ಸಲ ಅಲ್ಲ, ನೆಕ್ಸ್ಟ್ ಎಂಗ್ ಬರ್ಪಲ್ಲ. ಬೊಕ ಎಂಕ್ಲ ದೈವ, ಎಂಕುಲು ನಮ್ಮನ ದೈವ ದೇವರನ್ನ ಆಶೀರ್ವಾದ ಎಂಕ್ಲೆಗ್ ಖಂಡಿತ ಉಂಡು ಬಂದು ಎಂಕುಲು. ಇಡೀ ಬಾರಿ ಖುಷಿ ಆವನು ಚಾಂಪಿಯನ್ ಆತ ಎಂಕ್ಲೆಗ್ ನೆನಪದ ಒಂಜಿ ಒಂದು ಪತ್ತನೆ ಎಂಕ್ಲೆಗ್ ಒಂಜಿ ಅಂಚ ಬಾರಿ ಖುಷಿ ಆತನು. ಹಾ, ಪಂಡಿತ ಅಂಚ ದೇವರ ಎತ್ತೈರ್ ಅಂದ ಅಂದ ಐನು ಪಡಿಯರ ಆಪುಜಿ ಏತ್ ಖುಷಿ ಬಂದ ನೆನಪದ ಒಂಜಿ ಆಯ್ನತೆ ಅಂಚ ಬಾರಿ ಖುಷಿ ಆನು. ಇನಿತ್ತ ಒಂದು ಫಂಕ್ಷನ್ ಯಾಪಲ ಒಂಜಿ ಮಕ್ಕನ ಮನಸ್ಸು ಒಪರ ಶಾಶ್ವತ ಆದ್ ಉರಿಪವುನ ದಿನ ಪಂಡ ಒಂದು ಕುಡ್ಲ ಸಿಟಿ ಹೊಸ ಹಾಲ್ ಆದ್ ಇಂದೊಂಜಿ ಬಾರಿ ಕಾರ್ಯಕ್ರಮ ಶೋಕುಡು ಮೂರ್ದು ಬೈದೆ. ಪೂರ ಜನಕ್ಲೆಗ್ ಒಂಜಿ ಸನ್ಮಾನ ತಿಕ್ಕುದು, ಅವೊಂಜಿ ಮಾರಿ ಬಲ್ಲ ಖುಷಿ. ಎರು ಬುಡ್ಪಿನಕ್ಲೆ ಪತ್ತು ಸಾಧಾರಣ ಜನಕ್ಲೆಗ್ ಇನಿತ ಫಸ್ಟ್ ಟೈಮ್ ಒಂದು ಪೂರ ಜನಕ್ಲೆಗ್ ಒಂಜಿ ಸನ್ಮಾನ ಮಲ್ತೇನೆ. ಒಂಜಿ ಬಾರಿ ಗುರ್ತಿಸಾದದ್ದು ಬಾರಿ ಜನಕ್ಲೆಗ್ ಒಂಜಿ ಈ ಓಲ ಇಜ್ಜಂದಕ್ಲೆನ ಒಂಜಿ ಗುರ್ತಿಪಾದ್ ತೋಜ್ಪಾದೆರ್. ಒಂದು ಟಿಮ್ ದುಬೈದಕ್ಲೆಗ್ಲ ನಮ್ಮ ಕೊಟ್ಟದಕ್ಲೆಗ್ಲ ಬೊಕ್ಕ ಈ ಹಾಲ್ದ ಕೃಷ್ಣ ಪರಮರೆಗ್ಲ ಎಡ್ಡೆ ದೇವರೇ ಇರಿಂದ ನನ್ನ ಬಾರಿ ಎಡ್ಡೆ ಎಡ್ಡೆ ಆಯುರ ಆಯುಷ್ಯ ಕೊರಟ್ ಪಂದ್ ಕೇನೊಂದುಲ್ಲ. ನಮಸ್ಕಾರ ಅಣ್ಣ. ನಮಸ್ತೆ. ಮೊಹಮ್ಮದ್ ಮುನಾಸ್, ಮೂಡುಬಿದಿರೆದಾರ್. ಎಂಚಾತು ನೀ ಒಂಜಿ ಫಂಕ್ಷನ್? ಕಂಬ್ಳದ ಶೋಕ ಆತನ ಫಂಕ್ಷನ್, ತೊಂದರೆ ಇಜ್ಜಿ. ಕಂಬ್ಳ ಇತ್ತ ಎಡ್ಡೆ ಒಂಜಿ ಪ್ರಸಿದ್ಧಿಗೆ ಬರೊಂದುಂಡು. ತುಳುನಾಡದ ಒಂಜಿ ಜಾನಪದ ಕ್ರೀಡೆ. ಪ್ರತಿಯೊಂಜಿ ಜಾತಿ ಭೇದ ಇಜ್ಜಂದೆ ಪೂರ ಪಾಲ್ಪಡೆಯೊಂದುಲ್ಲ ರೇಟ್. ಇನ್ನಿತ ಒಂಜಿ ಈ ಒಂಜಿ ಪ್ರೋಗ್ರಾಮ್ ಎಡ್ಡೆ ಒಂದಿಟ್ಟುಂಡು. ಪ್ರೋಗ್ರಾಮ್ ಸೂಪರ್ ಉಂಡು. ಶೋಕಾತು. ಶೋಕ. ಕಂಬಳ ಅಂಚೆನೆ ಎಂಕಲ್ ಫ್ಯೂಚರ್ ಎಂಕಲ್ ಪ್ರೇಕ್ಷಕ ಅದು ತಗೊಂದಿತ್ತ. ಬಟ್ ಇತ್ತ ಫ್ಯೂಚರ್ ಎಂಕಲ್ ಒಂಜಿ ಇಲ್ಲ ಕಂಜಿಲ್ ಪತ್ತದ ಸಾಂಕೊಂದುಲ್ಲ. ನನ್ನ ದುಂಬದ ಒಂಜಿ ಲೆವೆಲ್ ಎಂಕಲ್ ಒಂಜಿ ಎರುತ ಯಜಮಾನರಾದ್ ಅಂದಂದು ಬಾರಿ ಅಂಚೆ. ಅಲ್ಲಿ ಒಂಜಿ ಎರ್ಲೆನ ಸಂಕೊಂದುಲ್ಲ ದುಂಬಗ್ ಯಜಮಾನನ ಒಂದೆಟ್ಟು ಬರ್ತದೆ. ಆವಡ್ ಆವಡ್. ನಮ್ಮ team second champion ಆತಂಡು ನಾವೆರ್ದ ಮಲ್ಲ ವಿಭಾಗಡು ಮಸ್ತ್ ಖುಷಿ ಉಂಡು. ನನ್ನ ಬರ್ಪಿ ವರ್ಷ ಎಂಕಲ ಇಂಚನೆ ಚಾಂಪಿಯನ್ ಆದ ಬರಡಂದ ಆಸೆ. ಅಂಚ ಮಾತ ಚಾಂಪಿಯನ್ಶಿಪ್ ತೊಂದ್ರೆ ಬೋದ. ಕಾರ್ಯಕ್ರಮ ಬಾರಿ ಶೋಕದ ಕಾರ್ಯಕ್ರಮ. ನಮ್ಮ ಕುಡ್ಲದಾಗಲ್ಲ ಇಂಚನೆ ಕಾರ್ಯಕ್ರಮ ಆ ಒಂದು ಉಪ್ಪಾಡು. ಈ ಕಾರ್ಯಕ್ರಮದ ಬಗ್ಗೆ ಎರಡು ಪಾತ್ರ ನೆಕ್ ನಾಲ್ ಪಾತ್ರ ಪಾತಿರಲ್ಲ ಕಮ್ಮಿ ದಾಯ ಬಂಡ ಒಂಜಿ ವ್ಯವಸ್ಥೆ ಇಂಜಿನ ಒಂಜಿ ಚಾನೆಲ್ ದಕ್ಲು, ನಮ್ಮ ಕುಡ್ಲ ಚಾನೆಲ್ ದಕ್ಲು ಈ ಕಾರ್ಯಕ್ರಮ ಒಂಜಿ ಸಂಘಟನೆ ಮಲ್ಪೇರು. ಪೂರಕವಾದ ದುಬೈ ಟೀಮ್ ಸನತ್ ಕುಮಾರ್ ಶೆಟ್ಟಿ ಅವರು ಬೈಜೆ ಬರ್ರೆ ಆತಿಜರಿಗೆ. ಬಟ್ ನೇತ ಸುರೂತ ಬಿತ್ತು ಬಾಡ್ನರಾರು ದುಬೈ ಟೀಮ್ the Sanath Kumar Shetty ಬಿತ್ತು ಬಾಡ್ದು ನಮ್ಮ ಕುಡ್ಲದಾಗ್ಲಿ ಒಂಜಿ ಅಂಚೆ ಇಂಚೆ ಮಲ್ಪುಗ ಅಂದ ಅಭಿಪ್ರಾಯ ಕೊರಿಯರ್ ನರೇಂದ್ರ ಕಮಲ ಶುರು ಮಲ್ತಾರೆ. ಸೊ ಐನಿನಿ ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದೆ. ಇದಾಗ ಎಲ್ಲೇ ಕೆಲಸ ಆತು ನೆತ್ತ ಪಿರೋಡು ಒಂದು ತಿಂಗಳು ಗಟ್ಟಲಿದ ಶ್ರಮ ಉಂಡಾಕಲ್ನ. ಆ ಬುಕ್ ಬುಕ್ಲೆಟ್ ಏರೇರು ಏತ್ ಏತ್ ಇದು ಮಲ್ದಿರು ಐನ್ ಮಾತ ಕ್ಯಾಲ್ಕುಲೇಷನ್ ಮಲ್ಪೊಡು, ವ್ಯತ್ಯಾಸ ಯಾರು ಬಲ್ಲಿ ಇಂಚ ಮಾತ ಮಲ್ತು ಬಾರಿ ಪೊರ್ಲುಡು ಮಲ್ದಿರು. ಬಹುಶಃ ಈತ್ ಮಲ್ಲ ಇಂಚಿತ್ತಿನ ಒಂಜಿ ಭರ್ಜರಿ ಹಾಲಿಡು ಈ ಕಂಬಳ ಕೊರ್ನಂಚಿನ ವಿಶೇಷ ಗೌರವ ಅಂದ್ ಏನ್ ಪನ್ಪುನು. ಒಂಜಿ ಕಡೆ ಎಂಚ ಅಂದ್ ಪಂಡ ಒಂಜಿ ಚಾನೆಲ್ ಮುಖಾಂತರ ಕಂಬಳನ್ನು ಪರದೇಶಕ್ಕೆ ತೂಪವನ ಒಂಚಿನ ಕೆಲಸ ಒಂಜಿ ಮೇಟ್ ಆವೊಂದಿತ್ತಂಡ, ನನೊಂಜಿ ಮೇಟ್ ಪ್ರಶಸ್ತಿ ಪಡೆಯನ ಇರ್ಲಿನ ಯಜಮಾನರನ್ನ ಗುರುತಿಸವನು, ತೀರ್ಪುಗಾರನ ಗುರುತಿಸವನು, ಗಿಡವನಕ್ಲೆನ್ ಗುರುತಿಸವನು, ಚಾಂಪಿಯನ್ಶಿಪ್ ಕೊರ್ಪುನು ಒಂದು ಮಾತ ಇಂಚಿನ ಅಂದ್ ಪಂಡ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನ ಐಕ್ ಬೂಸ್ಟ್ ನಮ್ಮ ದಾದ ಪನ್ಪನ ಪ್ರೇರಣೆ. ಆ ಪ್ರೇರಣಾತ್ಮಕವಾದ ಒಂದು ಕಾರ್ಯಕ್ರಮ ಮಲ್ದಿರು. ನಿಜವಾದ ಲಕ್ಲೆಗ್ ಏತ್ ಅಭಿನಂದನೆ ಪಂಡಲ ಕಮ್ಮಿ. ಸೊ ಒಂದು ಇಂಚಿನ ಆಪುಂಡು ಪಂಡ ಪ್ರತಿಭೆ ಸ್ಫೋಟ ಆಯರೆ ಒಂಜಿ ಕಾರಣ ಆಪುಂಡು. ನನ ಒಂಜಿ ಕಂಬಳಡ್ ಒಂಜಾತ್ ಸ್ಪರ್ಧೆ ಇಲ್ಲ ಒಂಚೂರು ಆ ತೀವ್ರತೆ ಆಪುನ. ನಮ್ಮಲ್ಲ ಬರ್ಪಿ ವರ್ಷ ಚಾಂಪಿಯನ್ಶಿಪ್ ದೆತೊನುಡು ಪನ್ಪಿನ ಉಮೇದೆಲ್ಲ ಬರ್ಪುಂಡು. ಸೊ ಈ ಕಂಬಳಗ್ ಅಲೀಜಿನ್ ಪನ್ಪಿನ ಒಂಜಿ ಕಾಲ ನಿರ್ಮಾಣ ಆಪುಂಡು. ದಾಯೆ ಒಂದೊಂದು ಇಂಚನೆ ಹೊಸ ಪೀಳಿಗೆ ಯಾನ್ ಏಪಲ ಪನೊಂದಿಪ್ಪುವೆ, ಈ ನಮ್ಮ ಕಂಬಳದಾದ ಉಂಡೊಂದು ನನ್ನ ಬರ್ಪಿನ ಪೀಳಿಗೆಗೆಲ್ಲ ಒಂದು ಕಂಟಿನ್ಯೂ ಆವಡು, ಒಂದು ಮುಂದುವರಿಯೋಡು, ಒಂದು ಉಂತೆರೆ ಬಲ್ಲಿ. ಸೊ ಆ ದೃಷ್ಟಿಡ್ ಒಂಜಿ ಫೋಕಸ್ ಮಲ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಕುಡ್ಲದಕ್ಲು ಮಲ್ದೇರು. ಅಕ್ಲೆ ವಿಶೇಷವಾದ ಅಭಿನಂದನೆ. ವೈಯಕ್ತಿಕವಾದಲೇ ಎಂಕಲ್ ಕಂಬಳ ಎನ್ನ ತೀರ್ಪುಗಾರ ಸಹೋದರರು ಅಕ್ಲ ಮಾತಿರನ್ನ ಪರವಾದ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸಾಯಿರು ಇಷ್ಟಪಡ್ತಾರೆ. ವಯಸ್ಸಾಗ್ತದ, ಬಾರಿ ಖುಷಿ ಆಂಡ್ ಎಂಗ್ಲೆಗ್. 10 ಕಂಬ್ಲ ಎಂಗ್ಲ ಮೆಡ್ಲೆ ಆದಿತ್ತಿಜಿ. ಬೊಕ್ಕ ಕಮ್ ಬ್ಯಾಕ್ ಆದ್ಲೆ ಎಂಗ್ಲೆಗ್ 10 ಮೆಡ್ಲ ಆಂಡ್ ಪಂಡ ಎಂಗ್ಲೆಗ್ ಬಾರಿ ಖುಷಿ. ಟೀಮ್ ವರ್ಕ್ ಎಂಗ್ಲ ಬಾರಿ ಎಡ್ಡೆ ಉಂಟು. ಟೀಮ್ ವರ್ಕ್ ಬೊಕ್ಕ ಪೂರಲ ಎಡ್ಡೆ ಬೆನ್ಪೇರು ಟೀಮ್ ಒಟ್ಟು. ಬೊಕ್ಕ ಎಂಗ್ಲ ದನಿಲಲ್ಲ ಎಡ್ಡೆ ಉಂಡು ಸಪೋರ್ಟ್, ಪೂರ ಬಾರಿ ಎಡ್ಡೆ ಮಲ್ಪೇರು. ಹೊಸ್ಮಾರ್ದಾರ್ ಬೊಕ್ಕ ತ್ರಿಶಾಲನ್ನೆಲ್ಲ ಎಂಗ್ಲೆಗ್ ಬಾರಿ ಹೆಲ್ಪ್ ಮಲ್ಪೇರು. ಅವು ಒಂಜಿ ಪೋಯ್ ಸರ್ತಿಲ್ಲ ಬಂತಿಜ ಎಂಗ್ಲೆ ತ್ರಿಶಾಲನ್ನೇ ಸೋಮನ್ ಕೊರ್ತೇರು. ಅಂಚಾದ ಎಂಗ್ಲೆಗ್ 10 ಕಂಬ್ಲಡ್ ಮೇಡ್ಲ ಆಂಡ. ಅವೇ ನಮ್ಮ ಭಾರಿ ಖುಷಿ ಆಗ್ತದೆ. ನಮ್ಮ ಟೀಮ್ ವರ್ಕ್ ಮಸ್ತ್ ಎಡ್ಡೆ ಉಂಟು. ಬೊಕ್ಕ ಒಂಜಿನ ಪನ್ನಗ ನಮ್ಮ ನಮ್ಮ ಕುಟ್ಟಿ ನಮ್ಮ ಕನಪಲೆ ಪೂತ್ಲ ಅವ್ರು ಚಾಂಪಿಯನ್ಶಿಪ್ ಆತಂಡು. ಭಾರಿ ಖುಷಿ ಆಯ್ತು. ಹಾ, ಭಾರಿ ಭಾರಿ ಇಷ್ಟ ಆದ ಪನಗ ಭಾರಿ ಖುಷಿ. ಒಂಜಿ ಚಾಂಪಿಯನ್ ಆದ ಬಂದಾಗ ಅವ್ಲ ಖುಷಿ ಒಂಜಿ. ಅವು ಒಂಚಿ ಪೋತ್ ನಂಗೆ ಒಂಜಿ ಬತ್ತು ನಮ್ಮ ಚಾಂಪಿಯನ್ಶಿಪ್ ಮಲ್ಪರೆ ಮಲ್ತಿನ ಒಂಜಿ ಸೌಮ್ಯರು ಅವು ಭಾರಿ ಖುಷಿ ಆಗ್ತದೆ. ತ್ರಿಶಾಲಣ್ಣಗೆ ಮಸ್ತ್ thanks ಮಾಡೋಣ. ನಮ್ಮೊಟ್ಟಿಗೂ ಬಳ್ಳದ ಮಲ್ಲ ವಿಭಾಗದ ಚಾಂಪಿಯನ್ ಉಳ್ಳೇರು ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು. ಸರ್, ಅಭಿನಂದನೆಲು. ಪೋಯ್ ಸರ್ತಿ ರನ್ನರ್ ಅಪ್, ಈ ಸರ್ತಿ ಚಾಂಪಿಯನ್ ಆಯರ್. ಒಂಜಿ ರಡ್ಡು ಪಾತೆರ ಬನ್ನಿ ಒಂಜಿ ಅನಿಸಿಕೆ. ಪಾಯಸ ಪುತ್ರದ ಯಜಮಾನರಿಗೆ ನಮಸ್ಕಾರ. ಇನಿ ಎಂಕಲ್ ಕಂಬ್ಳಡ್ ಸಾಧಾರಣ 54-5 ವರ್ಷ ಎಂಕುಲು ಇನಿ ಕಂಬ್ಳಡ್ ಇನಿ ಏನು ಕಟ್ಟುದು ಇನಿ ಉಲ್ಲ. ನಾಲ್ ವೈಟು ಬಂಡ ಎಂಕಲ್ ಅಡ್ಡಪಲೈಡ್ ನಾಯರಡು ಬಲ್ಲಡು ನನ್ನ ಕನಪಲ ಒಂಜಿ ಎಂಕ್ಲೆ ಒಂಜಿ ಕಟ್ಟರೆ ಮನಸ್ಸು ಉಂಡು. ಅವ್ನ ನೆಕ್ಸ್ಟ್ ತುಕ ದೇವ್ರ ನಡಪುಡಿ ಐವಲ್ಲೇ ಕಟ್ಟೊಲಿ. ಅಂಚ ಈ ವರ್ಷಲ 55 ವರ್ಷಲ ಅಣ್ಣ ಎಂಕ್ಲೆಗ್ ಇತ್ತೆ ಬಲ್ಲಡಾಡು ನಾಯರಡಾಡು ಇಲ್ಲೇ ಬಲ್ಲಡಾಡು ಎಂಕ್ಲೆ ಬೋಡೈನಾದ ದೇವ್ರ ಮ್ಯಾಡ್ಲು ಕೊಡ್ತೀವಿ. ಸಾಧಾರಣ ಏನಾಲೆ ಕೊಡ್ತು ಹೋಗಿ ನನ್ನ ಅಲ್ಪ 55 ವರ್ಷೋಡು, 54 55 ವರ್ಷೋಡು ಎಂಕ್ಲೆಗ್ ಬಲ್ಲಿಡ್ಲಂಚನೆ ಮ್ಯಾಡ್ಲ್ ತಿಕ್ಕಿದ್ದೆ. ಎಲ್ಲಿಡ್ಲ ತಿಕ್ಕಿದ್ದು, ಮಲ್ಲೆಡ್ಲ ತಿಕ್ಕಿದ್ದೆ, ನಾಯರಿಡ್ಲ ಎಂಕ್ಲೆ ಬೋಡತ್ನ ಮ್ಯಾಡ್ಲ ಎಂಕ್ಲೆ ತಿಕ್ಕಿದ್ದೆ. ಅಂಚದ ಪುನಗ ದೇವ್ರ ಎಂಕ್ಲೆ ದಾಲ ಅನ್ಯಾಯ ಮಲ್ದೆ ಎಂಕ್ಲೆ ಎಡ್ಡೆನೆ ಮಲ್ದೆ. ಅವು ಈತ್ ಮಾತ ಆವಡುದ ಅಂಡ ನಿಗಲಂಚಿತ್ತಗಲೆಲ್ಲ ಒಂಜಿ ಸಾಕಾರ ಬೋಡು. ಇನಿ ಟಿವಿ ಪಡು ಅತನ ಕೇಬಲ್ ಓವುಲ ಪಡು ನಿಗಲೆಲ್ಲ ಎಂಕ್ಲೆ ಸಾಕಾರ ಇತ್ತನ ಮಾತ್ರ ಆಪುಂಡು. ಅಂಚ ಇನಿ ಕಂಬಳ ಆವಡುಂಡ ಹಿರಿಯರ್ನಗೆಲ್ಲ ಆಶೀರ್ವಾದ. ಎನ್ನ ಅಮ್ಮೇರ್ನ ಕಾಲು ಹೊಡ್ದು ಎಂಕ್ಲೆಗ್ ಬತ್ತನ ಅಮ್ಮೇರ್ ಸುರು ಎಂಕಲ ನಾಯರಡಿಯರು ಕಟ್ಟಿಯರು. ಐದು ಬೊಕ್ಕ ಆರು ತೀರ್ದು ಪೋಯೆರ್. ಐದು ಬೊಕ್ಕ ಎಂಕ್ಲೆ ಕಂಟಿನ್ಯೂ ಮಲ್ತ ಆರು ಐನು ಬುಡ್ಜ ನಾ ನಾಯರಡ್ ಕಟ್ಟಿ ಬೊಕ್ಕ ಯಾನ್ ಅಡ್ಡೆ ಬಲೆ ಕಟ್ಟಿಯ ಕೂಡ ನಾಯರಡ್ ಕಟ್ಟಿ ಕೂಡ ಬಲ್ಲಡಿ ಎಲ್ಲಿಡ್ ಕಟ್ಟಿಯ ಕೂಡ ಮಲ್ಲೆಡ್ ಬಲ್ಲೆಡ್ಲ ಕಟ್ಟಿದ. ಆಂಡ ದೇವ್ರದ ಎಟ್ಟೆಂಗ್ಲೆ ಬೊಡೆನಾದ ದೇವರು ಮ್ಯಾಡ್ಲ್ ಕೊರ್ತಿರ್. ಅವು ಜನಕ್ಕೆಲ್ಲ ಆಶೀರ್ವಾದ ಬೋಡೈತು. ಐತೆ ಐತೆ ಒಟ್ಟು ಎಂಕಲ್ನ ಒಟ್ಟು ಇತ್ತಿನ ಅಂಚಿತ್ತಿನ ಎರ್ಲೆ ಎರ್ಲೇನ್ ತಾಂಕುನಕುಲು, ಎರ್ಲೇನ್ ಗಿಡಪ್ಪುನಕುಲು, ಎರ್ಲೇನ್ ಮಾದ ಉಟ್ಪುನಕುಲು ಒಂಜೇ ಸಟ್ಟಿ ಟೀಮ್ ಎಂಕಲ್ನ ಎಡ್ಡೆ ಟೀಮ್ ಇತ್ತೆಂಡ ಹತ್ರ ಎಂಕಲೆ ಇದು ಸಾಧ್ಯತೆ ಆಂಡ್. ಬೊಕ ಎಂಕಲ್ನ ಹಿರಿಯರ್ನಕುಲು ಮಸ್ತ್ ಜನ ಇತ್ತೆ ಎಂಕಲ್ ಪದ್ಮರಾಜ ಅಧಿಕಾರ ನೊಟ್ಟಿಗೆ ಇತ್ತೆರ್ ದುಂಬು. ಅಂಚ ಆರ್ಲ ಎಂಕ್ಲೆ ಬಾರಿ ಐತ ಇರ್ಲೇನ ಒಟ್ಟು ಎಂಕ್ಲೆ ಬಾರಿ ಸಹಕಾರ ಕೊರ್ತುನಕುಲು. ಅಂಚ ಮಸ್ತ್ ಜನ ಅವೇನು ಪುದರ್ ಪಂಡ ಒರಿಯನ್ ಪಂಡ ಒರಿಯನ್ ಕಾಪುಜಿ. ಮಸ್ತ್ ಇತ್ತಿ ಇತ್ತಲ್ಲ ಅಂಚೆನೆ ಎನ್ನ ಗಿಡಪ್ಪನ ಜವಳಿ ಇರ್ಲ ಅಂಚೆನೆ 10 ಮಾದ ಉಟ್ಪನ ಜವಳಿ ಇಲ್ಲ. ಗಿಡಪ್ಪನ ಕೃತಿಕ್ ಅಂದೆ ಕಕ್ಕೆ ಬರ್ತದೆ ಜವಣೆ. ಎಡ್ಡೆ ದಿನ ಆಯಲ್ಲ ತುಂಬಾ ಆನಂದ ಪನ್ಪುನ ಗಿಡವನ ಐತೆ. ಆಯಲ್ಲ ಎಡ್ಡೆ ಗಿಡವನ ಇರಗ್ ನಿಗಲ ಮಾತು ಗೊತ್ತು ಪರ ಅಂದ್. ಅಂಚ ದೇವನ ಆಶೀರ್ವಾದ, ನಿಗಲಂಚಿನ ಆಶೀರ್ವಾದ, ಪೂರ ಆಶೀರ್ವಾದ ಇತ್ತಿಡತ್ರ ಎಂಕ್ಲೆ ಎಂಕ್ಲೆ ಈ ರಮ್ನೆ ಇದೇ ಮಟ್ಟ ಈಗ ಕಂಬ್ಲಡಿ ಇರ್ಲಿ ಅನ್ನೋ ಗಿಡಾರೆ ಸಾಧ್ಯತೆ ಅಣ್ಣ. ತುರುಕಾದ ವಾಯ್ಸ್ ಆಫ್ ಪುತ್ತೂರ್ದ ಈ ಒಂದು ಚಾನಲ್ ದಕ್ಲೆಗೆ ಅಭಿನಂದನೆ ಸ್ವಾಗತ ಕೊರೊಂದು. ವಿಶೇಷವಾದ ಇನಿ ನಮ್ಮ ಕುಡ್ಲದ ಈ ಒಂಜಿ ನಮ್ಮ ಕುಡ್ಲ ಚಾನಲ್ ದಕಲ ಒಂಜಿ ಪರವಾದ ಚಾಂಪಿಯನ್ ಒಂಜಿ ಪ್ರಶಸ್ತಿ ವಿಜೇತರ್ನಕ್ಲೆಗ್ ಈ ಒಂಜಿ ಪ್ರಶಸ್ತಿ ಕೊರ್ಪುನಂಚಿತ್ತ ಒಂಜಿ ಕಾರ್ಯಕ್ರಮ ಎಂಕುಲು ಬಾರಿ ಪೊರ್ಲುಡು ಇನಿ ಆಂಡ್. ಇತ್ತೆ ಕಡೇಕಾದ್ ಎಂಕುಲು ಈ ಸರ್ತಿ ಕೊಳಕಿರುವತ್ತುರ್ದು ಎಂಕಲ್ನ ಟೀಮ್ ಇನಿ ರಾಜೇ ಬೊಕ್ಕ ಶಬರೀಶ್ ಪನ್ಪುನಂತ ಏರ್ಲು ಇನಿ ಈ ವರ್ಷದ ಚಾಂಪಿಯನ್ ಆದ್ ಮೂಡ್ದು ಬೈದರು. ಎಂಕ್ ಮಸ್ತ್ ಎಂಕ್ಲೆ ಖುಷಿ ಆವೊಂದುಂಡು. ಅವೇ ವಿಶೇಷವಾದ ಈ ಸರ್ತಿ ಪ್ರತಿ ವರ್ಷಲ ಈ ಒಂಜಿ ಕಂಬ್ಳ ಮೆರುಗು ಇಡೀ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಒಂಜಿ ಬೆಳಗು ದೀಪನ ತೂನಗ ನನಾತ್ ಎಂಕ್ಲೆಗ್ ಸುಮಾರು ಎಂಕ್ಲ ಒಂಜಿ 55 ವರ್ಷದ ಇತಿಹಾಸ. ಎಂಕ್ಲ ಮಸ್ತ್ ವರ್ಷದಕ್ಕ ಎಂಕುಲು ಎರು ಕಟ್ಟದ ಇಡೀ ಮೆಡಲ್ ಪಡೆಯೊಂದಿಲ್ಲ ನಿರಂತರವಾದ. ಅವಲ ಒಂಜೇ ವರ್ಷ ಬ್ರೇಕ್ ಲ ಬಹು ವರ್ಷಲ ಎಂಕಲ ಬ್ರೇಕ್ ಆತಜಿ. ಅಂಚ ಈ ಸರ್ತಿಲ ಎಂಕ್ಲೆಗ್ ಒಂಜಿ ಚಾಂಪಿಯನ್ the ಪಟ್ಟ ತಿಕ್ಕದಿನ ಪನ್ನಗ ಮಸ್ತ್ ಖುಷಿ ಬೊಕ್ಕ ಹೆಮ್ಮೆ ಆವೊಂದುಂಡು. ಕೊಳಕಿರುವತ್ತರು ಪವನ್ ಕೋಟೆ ಉಲ್ಲೆರ್, ಅಭಿನಂದನೆಲು. ಈ ಸರ್ತಿ ಒಂಜಿ ಚಾಂಪಿಯನ್ ಆಯೆರ್, ಪೋಯಿ ಸರ್ತಿ ರನ್ನರ್ ಅಪ್. ಎಂಚ ಒಂಜಿ ಫೀಲ್ ಆವೊಂದುಂಡು ಐತ ಬಗ್ಗೆ ರಡ್ಡ್ ಪಾತೆರ. ಮಸ್ತ್ ಖುಷಿ ಆವೊಂದುಂಡು. ದಯಪಂಡ ರಡ್ಡ್ ವರ್ಷ ಎಂಕ್ಲು team champion second ಆದಿತ್ತ. ಒಂಜಿ ಆಸೆ ಇತ್ತು ಒಂಜಿ ಫಸ್ಟ್ ಆವೊಡುಂದು. ದೇವೆರ್ ಅವೇನ್ ಕೈ ಗುಡಿಸಾಯೆರ್. ಅಂಚಾದ್ ಬಾರಿ ಖುಷಿ ಆವೊಂದುಂಡು. ಫಸ್ಟ್ ದೆತೊಂಡ್ರೆ ಎಂಕ್ಲೆಗ್ ಇಂಜಿ ಇನಿ ಒಂಜಿ ನಮ್ಮ ಕುಡ್ಲದಕುಲು ಒಂಜಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಮಲ್ತದೆ. ಆಯ್ತ ವಿಷಯ ಪೂರ ಒಂಜಿ ಎಡ್ಡೆ ಖುಷಿಟ್ ಎಂಕ್ಲೆ ದಿನ. ಟೀಮ್ ದಕಲ್ನ ಇದು ಪೂರ ಎಂಚ ಉಂಡು ಸರ್? ಟೀಮ್ ದಕಲ್ನ ಅವು ಪಾತೆರ ಇಜ್ಜಿ. ನಕ್ರದ ಅಕಲ್ನ ಆವಡ್ ಎಂಕಲ್ನ ಒಂಜಿ ಒಗ್ಗಟ್ಟು. ಎಂಕುಲು ಬಾರಿ ಎಡ್ಡೆ ಒಂಜಿ ಟೀಮ್ ದಲ ಕುಲ್ಲ. ಎಂಕಲೆ ರಡ್ಡ್ ಇಲ್ಲದಲಕ ಇಜ್ಜಿ. ಎಂಕುಲು ಒಂಜೇ ಇಲ್ಲದಕ ಎರುಗೆಟ್ಟೊಂದುಲ್ಲ. ಅಕಲ್ನ ಬೇತೆ ಒಬ್ಬರ ಓಲ ಅಂಚಾದೆಲ್ಲ ಇಜ್ಜಿ. ಅಂಚಾದ ಎಂಕ್ಲೆ ಬಾರಿ ಖುಷಿ ಆವೊಂದುಂಡು. ದೊಡ್ಡಪಲ್ಲ ವಿಭಾಗದ ಚಾಂಪಿಯನ್ಸ್ ಉಲ್ಲೇರ್ ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರ ಟೀಮ್ ದಾಖಲೆ. ಈ ವರ್ಷ ಮಸ್ತ್ ಖುಷಿ ಇತ್ತು. ಲಾಸ್ಟ್ ಟೈಮ್ ಪಾತಿರ್ನ ಲೆಕ್ಕನೆ, ಬಟ್ ಕರಿ ವರ್ಷ ಗೆಸ್ಟ್ ಅದು ಬತ್ತಿತ್ತ, ಈ ವರ್ಷ ಚಾಂಪಿಯನ್ ಅದು ಪೋವೊಂದಿಲ್ಲ. ಸೊ ಏನ್ ಕರಿ ವರ್ಷ ಗೆಸ್ಟ್ ಅದು ಬತ್ತಿತ್ತು, ಜಸ್ಟ್ ನಾರ್ಮಲ್ ಅದು. ಅಪಗ ಒಂಜಿ ಡ್ರೀಮ್ ಇತ್ತು ಒಂಜಿ ಚಾಂಪಿಯನ್ ಆವಡು ಅಂತ. ಸೊ ಅಂಚೆ ನಾನು ದೇವ್ರದೇ ಆಯ್ತು. ಸೊ ಬೊಕ ಮಾತಲ ಟೀಮ್ ದಗ್ಲ ಸಪೋರ್ಟ್, ಗಿಡದ ಸಪೋರ್ಟ್ ಬೊಕ ಎಡ್ಡೆ ಇತ್ತು. So all contribution credits goes to ಪೂರ ಟೀಮ್ ಮೆಂಬರ್ಸ್ ಬೊಕ ದೈವ ದೇವನ ಆಶೀರ್ವಾದ. ಅಂಡ್ ಮಸ್ತ್ ಖುಷಿ ಆಪುಂಡು ಬಂಗ ಬರ್ತೀನಿ ಒಂಜಿ ಪ್ರತಿಫಲ. ಸೊ ಅಂಚ ಮಸ್ತ್ thank you so much ನಿಕ್ಲ support ಬೊಕ್ಕ ಮಾತ ಫ್ಯಾಮಿಲಿ ದಕ್ಲ ಸಪೋರ್ಟ್ ಧನವನ್ನಾಗ ಬೊಕ್ಕ ಟೀಮ್ ದಕ್ಲ ಸಪೋರ್ಟ್ ಮಾತ ಸೇರ್ದು ಎಡ್ಡೆ ರಿಸಲ್ಟ್ ಚಾಂಪಿಯನ್ ಆಗ್ತದ. ಸೊ ಅಂಚ ಬಾರಿ ಖುಷಿ ಉಂಟು. ಈ ವರ್ಷ ಮಸ್ತ್ ಫೇವ್ರೆಟ್ ವರ್ಷ ಲೆಕ್ಕಗ team the main pillar Tekkatte Sudhir Devadigar, ಅಭಿನಂದನೆಲು ಈರೆಗ್ಲ. ಒಂಜಿ ರಡ್ಡ್ ಪಾತೆರ. ಇನ್ನಿ ವರ್ಷ ಬಾರಿ ಖುಷಿ ಆಂಡ್. ಎಂಕ್ಲೆಗ್ಲ ಅಡ್ಡಪಲ ಇದೆ ಸುರುತ ಚಾಂಪಿಯನ್. ಎಂಕಲ್ನ ಗಿಡ ಇನ ಟೀಮ್ಗ್ಲ ಇರುವಲ್ ದುಡ್ಡು ಗುತ್ತುಗ ಸುರುಕ ಸುರುಕ ಚಾಂಪಿಯನ್ ಆಯ್ನೆ. ರಡ್ಡೆಗ್ಲೆ ಫಸ್ಟ್ ಆದ್ ಚಾಂಪಿಯನ್ ಆಯ್ನೆ ಎಂಕಲ ಎಂಕ್ಲೆಗ್ಲ ಎಂಕಲ ಟೀಮ್ಗ್ಲ ಒಂಜಿ ಬಾರಿ ಖುಷಿದ ವಿಷಯ. ಬೊಕ ನಮ್ಮ ಕೂಡ್ಲ ಚಾನಲ್ ಒಂದು ಫಂಕ್ಷನ್ ಫಂಕ್ಷನ್ ಬಾರಿ ಎಡ್ಡೆ ಆತುಂಡು. ನನಲ ಬರ್ಪಿನ ವರ್ಷ ಮಲ್ಪೋಡು ಇಂಚಿನ ಎಡ್ಡೆ ಎಡ್ಡೆ ಟೀಮ್ ದಕ್ಲು ಚಾಂಪಿಯನ್ ಆವಡ್ ಪಂದ್ ಎಂಕಲ್ನ ಒಂಜಿ ಅಭಿಪ್ರಾಯ. ನಾವೆರ್ದ ಎಲ್ಲೆ ವಿಭಾಗಡ್ ರನ್ನರ್ ಅಪ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಟೀಮ್ ದಾಖಲು ಉಲ್ಲೇರು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು ಉಲ್ಲೇರು, ಬೊಕ ಮಿಆರ್ ಬೊರ್ಕಟ್ಟೆ ಪ್ರಭಾಕರ್ ಶೆಟ್ರು ಉಲ್ಲೇರು. ರಡ್ಡ್ ಜನಕ್ಲ ಅಭಿನಂದನೆಲು. ದ್ವಿತೀಯ ರನ್ನರ್ ಅಪ್ ಆಯೆರ್ ಈ ಸರ್ತಿ ನಾವೆರ್ದ ಎಲ್ಲೆ ವಿಭಾಗಡ್. ಐತ ಬಗ್ಗೆ ಫಂಕ್ಷನ್ ದ ಬಗ್ಗೆ ರಡ್ಡ್ ಪಾತೆರ. ಫಂಕ್ಷನ್ ಫಂಕ್ಷನ್ ದಾದ ಪಂಡ ಪೋಯಿ ವರ್ಷಲ ಬಾರಿ ಲಾಯ್ಕ್ ಮಲ್ತಿತ್ತೇರು ಒಂದು ಟೌನ್ ಹಾಲ್ ನಮ್ಮ ಕುಡ್ಲದಕುಲು. ಅಣ್ಣ ನಮ್ಮ ಕುಡ್ಲದ ಒಂಜಿ ರಡ್ಡ್ ಪಾತೆರದಾಲ ಪಂಡ್ರೆ ವರ್ಷೊಡ್ದು ವರ್ಷ ಕಂಬಳೊಡ್ದು ಕಂಬಳ ಆಗಲ್ನದಾಲ ಡೆವಲಪ್ಮೆಂಟ್ ಉಂಡು. ಪೊರ್ಲು ಪೊರ್ಲು ತೋಜ ತೋಜಿಂದಾಲ it doubt ಇಜ್ಜಿ. ಅಣ್ಣ ಪೋಯಿ ವರ್ಷಡ್ಲ ಈ ಸರಿ ಬೊಕ್ಕಲ ಪೋಯಿ ವರ್ಷಡ್ಲ ಮಸ್ತ್ ಎಡ್ಡೆ ಮಲ್ದೇರ್, ಬಾರಿ ಪೊರ್ಲು ಆತನ. ಬೊಕ್ಕ ಚಾಂಪಿಯನ್ ಸಾಧನೆ ಸಾಧನೆ ಪೋಪ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೋಡುಂದು ಪೋಪ ಮೆಂಡ್ಲಾವಡುಂದು ಎತ್ತ ಆಪುಂಡು. ಒಂಜಿ ಎರು ಎಡ್ಡೆ ಫಾರ್ವರ್ಡ್ ಬಂದ್ಮನ ಉದ್ದೇಶಡು ಪಿದಾಡುದು ಪೋಪ ಆತನ ಸಂತೋಷ ಮಸ್ತ್ ಖುಷಿ ಉಂಟು. ನಾವೆರ್ದ ಎಲ್ಲೆ ವಿಭಾಗಡ್ ಮೂಜನೇ ಬಹುಮಾನ ಸರಣಿ ಶ್ರೇಷ್ಠ ಮೂಜನೇ ಬಹುಮಾನ ಉಳಪಾಡಿ ಹುಲ್ಲುಳಿ ಬೀಡಿ ಉದಯ್ ಶೆಟ್ಟರ್ನ ಟೀಮ್ ನಮ್ಮೊಟ್ಟುಗುಲ್ಲೇರು. ಸರ್, ಅಭಿನಂದನೆಲು. ಎಂಕಲೂರು ಮೂಜಿ ಫಸ್ಟ್ ಬೈದ, ಬೊಕ್ಕ ರಡ್ಡ್ ಸೆಕೆಂಡ್. ಎಂಕಲ್ನ ಬಾಲುಗು ಮಾತ ನೆಟ್ಟಲ, ಬಾಲುಗು ಮಾತ ನೆಟ್ಟಲ ಪ್ರಶಸ್ತಿ ಉಂಟು. ಮಾತೆಟ್ಲ ಮಾತ ಫಸ್ಟ್ ಸೆಕೆಂಡ್ ಮಾ ಬಾಲುನ ಒಂಜಿ ಒಂದು ಉಂಡೆ ಮಾತೆಟ್ಲ. ಬೊಕ್ಕ ಟೀಮ್ ದ ಫೌಂಡೇಶನ್ ಪಂಡ ಎಂಕಲ್ನ ಟೀಮ್ ಬಾರಿ ಟೀಮು. ಜಂಕುಲ್ ಬಿದಾಯ ಹಿಡ್ದು ಬರ್ಪಿನಿ ಅಕಲ ಸಾಧನೆ ಎಂಕಲೆಗ್ ಒಂದು ಬೈದ ಪ್ರಶಸ್ತಿ ಬೈದ. ಅವೇ ಮಸ್ತ್ ಖುಷಿ ಆವೊಂದುಂಡು. ಎಂಕಲ್ನ ಒಂಜಿ ಜಾಗಲ್ ಇತಿಹಾಸ ಪ್ರತಿಷ್ಠ ಪುಲ್ಲೋಡಿ ಬೀಡು ಒಂದು ಕಾಂತಾಬಾರೆ ಬುಧವಾರಿನ ಕಲ್ಲ ಅಜ್ಜಿ ಪುಲ್ಲು ಬೆರಗಡೆ ಇತ್ತಿನ ಜಾಗ. ಅಯ್ಯೋ ಒಂಜಿ ಪ್ರಶಸ್ತಿನ ಅಕಲ್ನ ಪಾದೋಕ್ ಎಂಕುಲು ಫಸ್ಟ್ ಸಂಧಾನ ಮಲ್ತೊಂದು ಅನಾಥ ಪ್ರಶಸ್ತಿ ಎಂಕಲೆ ತಿಕ್ಕಡ್ ಬಂದ್ ಎಂಕಲ್ನ ಚಾನೆಗಳ ಶುಭಾರಿಸ ತಂದೆ. ಸೊಲ್ಮೆಲೆ ಟೀಮ್ ನಕ್ಲೆಗ್ ಬರ್ಪೆಸ season. All the best. Thank you so much. Thank you, thank you.